ಜೋಕುಲು ಪೂರ ರೆಡಿ ನಿಖಿಲ್ ರೆಡಿ ಆಂಡ ಎಲ್ಲ ಹಿಪ್ ಹಿಪ್ ಪತ್ರೆ ನಿಖಿಲ್ ಊರೇ ಬರೋಡು ಇಜಿಂದ ನಿಖಿಲ್ ರೆಡಿ ಇಜ್ಜರಿ ಅದು ಸ್ಟಾರ್ಟ್ ಮಾಡಿ ಓಕೆ ಹಿಪ್ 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 ಓಕೆ ಸೊ ಜೋಕುಲ್ ರೆಡಿ ಆತಿರ್ ಮಾತಿರಲ್ಲ ಸ್ಟಾರ್ಟ್ ಮಾಡ್ಕೊಳ್ಳಿಯತ್ತೆ ಗೇಮ್ ಓಕೆ ಸೊ ದ ಫಸ್ಟ್ ಶುರುತ ಗೇಮ್ ಬಾಂಬಿಂಗ್ ದ ಸಿಟಿ ಒಲ್ಪ ಬಾಂಬು ಆ ಸ್ಟೇಟ್ಗೆ ಬುರ್ನು ಹೆಂಗೊತ್ತಿಜ್ಜಿ ಸೊ ಚೀಟಿ ಅನ್ ಎರಡಲ್ಲ ದೆಪ್ಪವೆ ಸೊ ಏನ ಚೀಟಿ ಫಸ್ಟ್ ಬತ್ತು 4 ಗ್ರೂಪ್ ಇಪ್ಪುಡು ಗೋವಾ ಬಾಂಬೆ ಕೇರಳ ಡೆಲ್ಲಿ ಸೊ 4 ಪ್ಲೇಸ್ ಉಂಡು ಓಲ್ಲ ಒಂಜಿ ಪ್ಲೇಸ್ಗೆ ಬಾಂಬುಂಡ ಏರ್ನ ಪುದರ್ ಚೀಟಿಡ್ ಬತ್ತಂಡೆ ಆ ಸ್ಟೇಟ್ ಆ One state Delhi One state Kerala Yes Santosh Please wait ಬಾಂಬಿಂಗ್ ದ ಸಿಟಿ ಮೇರ್ ಬಾರಿ ಸೇಫ್ ಆದುಲ್ಲೆರ್ ಯಗ್ಲು ಪ್ರದೀಪ್ ಕಾಂಚನ್ ಸೊ ಒಂಜಿ ಮಾತೇನಲ್ಲ ಒಂಜಿ ಚಪ್ಪಾಳೆ ಅರಿಗೆ ವಿನಯನ ಲೆಕ್ಕ ಇದಕ್ಕೆ ಪ್ರೈಸ್ ಲಾಸ್ಟ್ ಕೊಡ್ಕೊಳ್ಳಿ ಥ್ಯಾಂಕ್ ಯು ವೆರಿ ಮಚ್.
pass. And game on the come on, again they come the last two turn here with arrow in there. So Namaskar. ದೊಡ್ಡದು ಮಾಡಿ ಯಾರಿಗೆ ಆಗುದಿಲ್ಲ ಮತ್ತೆ ನಾನು ಹೆಲ್ಪ್ ಮಾಡ್ತೇನೆ. ಊದಿ ಹೊಡಿಬಾರ್ದು, ಹೋದ್ರೆ ಬಲೂನ್ ಬೇರೆ ಇಲ್ಲ. ಏನು ಬಲೂನ್ ಕೂಡ ಎಕ್ಸ್ಪೆಕ್ಟೆಡ್ నేను చూరుతూ లెగొక్కేలకి ఆయన నిన్న నేను ఎక్స్పెక్టేషన్ నానెల జేబులు పుడపరనేనే నితీష్ కంగ్రాచులేషన్స్. ఓకే జాగిటిన మేల్ ఓకే క్యారీ ఆన్ క్విక్లీ. ద విన్నర్ ఇస్ తులసి. కంగ్రాచులేషన్స్. కొంచెం మళ్ళా చెప్పాలి మీరు జోర అయినా చెప్పాలి ముగ్గులకి మాట్లాడేలా చెప్పా. ఓకే అన్నా బైక్ ಹೌದು ಏನೇನಾಂದಲ್ಲ ಬಸ್ದು ಒಂಜಿ ಡ್ರೈವಿಂಗ್ ಲೈಸೆನ್ಸ್ ಬದಮಲಿ ಡ್ರೈವಿಂಗ್ ಲೈಸೆನ್ಸ್ That's